ಬಾಲೆಗೋಸ್ಕರ ಇರೇನಪ್ಪ ಈ ಸಮಾಜದ ಜನಕ್ಲಿನ ದೃಷ್ಟಿಡು ಒರ್ತಿ ಕೊಲೆಗಾರ್ತಿ. ಬಲೆ ಯಾನ್ ಸೈತಿಂಡಲ ಮಲ್ಲತ್ತು ಈರು ಬದುಕೊಡು. ಈ ಸ್ವಾರ್ಥ ದಿಂಜಿನ ಸಮಾಜದ ಜನಕ್ಲೆನ ನಡುಟು ಬದುಕುದು ತೋಜಾవుಡು. ಬಾಲೆದ ಶಕ್ತಿದಾದ ಪಂಡದು ಅಪ್ಪೆಗೆ ಮಾತ್ರ ಗೊತ್ತಿಪ್ಪುನು ಮಗ. ಎಲ್ಲ ಬಾಲೆ ಧರಣಿ ಆಳುನ ಶಕ್ತಿದಾಯೆ ಐಕ್ ನಿಕ್ಕಿಯನ್ನು ಭರಣಿ ಪಂಡಿತು ಪುದರ್ದಿತ್ತೀನಿ. ಬಾಲೆ ಈರು ಬದುಕುದು ಈ ಸಮಾಜಡು ಏರು ಕಣ್ಣೀರು ಪಾಡ್ವೇರ ಏರು ಪಾಪದಗಳು ಉಲ್ಲೇರ ಅಕ್ಲೇನ ಕಣ್ಣೀರು ಒತ್ತಿನಂಚಿತ್ತ ಬಾಲೆ ಅವಡು ಮಗ. ಬಾಲೆ ಅಕ್ಕಲು ಬರೋದಿಲ್ಲರು ಯಾನ್ ತಿಕ್ಕರವಲ್ಲಿ ನಿನ್ನೊಂದು ದಾತ ಮಲ್ಪುಗ. ಹಾ ಅಣ್ಣ ಅಂದು ಉಂದುವೆ ಸರಿಯಾಯಿನ ನಿರ್ಧಾರ. ಬಲ ಏನನು ಮಾಫ್ ಮಲ್ಪು ಮಗ.